ರೆಕಾರ್ಡಿಂಗ್ ಮಾಡಿಸಿ. ಹಾಯ್ ನಮಸ್ಕಾರ ಮಾತೆರಿಗಲ್ಲ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆರ್ಲ ಎಂಚೆಲ್ಲರ ಸೌಖ್ಯತೆ. ಸೊ ಮಸ್ತ್ ಟೈಮ್ ಆ್ಯಂಡ್ ಲಾಗ್ ಅಪ್ಲೋಡ್ ಮನ್ಪಂದೆ ದಾದ ಪಂಡ ಫಂಕ್ಷನ್ ಸೊ 2 ವಾರದಿಂಚ ಫಂಕ್ಷನೇ. ಸೊ ಎಡಿಟ್ ಮನ್ಪೆರ ಪೂರ ದಾಲ ಪೋತುಜಿ ಟೈಮ್ ಎತ್ತಿಕೊಂದಿತ್ತುಜಿ ದಾದ ಪಂಡ ಮದ್ಮೆದಿಲ್ಲಾಗ ಪೋಪಿನಿ ಫ್ರೀ ಉಪ್ಪುನಾಗ ಅಂಚ ಅಲ್ಪನೆ ಗಮ್ಮತ್ತು ಟೈಮ್ ಪಾಸ್ ಪೂರ ಮಂತೊಂದಿತ್ತ. ಅಂಚ ಅದು ಪೂರ ಫಂಕ್ಷನ್ ಪೂರ ಕರೀದಿತ್ತೆ ಲಾಗ್ ಎಡಿಟ್ ಮಂತೊಂದುಲ್ಲೆ ಅಂಚ ಬಕ. ಸೊ ಒಂದು ಹಳದಿ ಫಂಕ್ಷನ್ದ ಫಸ್ಟ್ ಫಂಕ್ಷನ್ ಹಳದಿ ಇತ್ತಂಡು. ಓಲ್ ಪಂಡ ಹಡ್ಯಾರ್ ಹಿಲ್ಸ್ ಬಾರಿ ಶೋಕುದ ರೆಸಾರ್ಟ್ ಹೌಸ್ ತೂವೊಂದು ಉಪ್ಪರ್ ನಿಕ್ಕಲು. ಸೊ ನಮಕ್ ಮೂಲೆ ಬತ್ತು ಪಿದಾಡೋಲಿ ಇತ್ತಂಡು ಅಂಚ ಉಂಡು ತುಲೆ AC ಪೂರ ಇತ್ತಂಡು. ಫಸ್ಟ್ ಟೈಮ್ ಒಂದು ಎಕ್ಸ್ಪೀರಿಯನ್ಸ್ ಈತು ಶೋಕುದ ರೆಸಾರ್ಟ್ ಹೌಸ್ ಅಂಚೆನೆ ತೂವೊಲಿ ಪಿದಾಯಿಲ ಮಸ್ತ್ ಶೋಕ್ ಆತನು ಡೆಕೋರೇಷನ್. ಸೊ ಡೆಕೋರೇಷನ್ಗೆ ಸೂಟ್ ಆಪಿನಂಚಿನೇ ಡ್ರೆಸ್ಸಿಂಗ್ ಮಾತಿರ್ನಲ್ಲ. ಮಿಂಟ್ ಕಲರ್ ಗ್ರೀನ್ ಬತ್ತದಿಂಚ ಬಕ್ಕ ಪಿಂಕ್ ಕಲರ್ ಶೋ ಬಾರಿ ಶೋಕ್ ಆತುಂಡು ಡೆಕೋರೇಷನ್ ಮಾತ ಬಾರಿ ಪೊರ್ಲುಂಡು ಲೊಕೇಶನ್ಲ. ಸೊ ಎಂಕಲ್ ಬರ್ಪಿನ ಒಂಚೂರು ಲೇಟ್ ಅಂಚ ಅದು ಒಂಚೂರು ಬೇಗ ಕತ್ತಲೆ ಆತನು. ಸೊ ಇಜಂಡ ಫುಲ್ ವ್ಯೂಸ್ ಮಾತ ತೂವೊಲಿ ಈ ಸೈಡ್ ತುಲೆ ಫೋಟೋಶೂಟ್ ಅವನುಂಡು ಬಾರಿ ಶೋಕುದ 2 ಜೋಡಿಲಕ್ ಬಾರಿ ಪರ್ಲ ಕಣದಕನ ಫೋಟೋಶೂಟ್ ಅವನಿತ್ತುಂಡು ಅಕುಲ್ ಬತ್ತಿಲ್ಲ ಕಾನಿ. ಸೊ ಎಂಕಲು ಬಕ್ಕ ಬತ್ತೀನಿ ಅಂಚ ಅದು ಒಂಚೂರು ಅಲ್ಪ ಸೈಡ್ ಪೂರ ಬೇಗ ಕತ್ತಲೆ ಆಂಡ್ ಇಜಂಡ ಫುಲ್ಲು ವ್ಯೂಸ್ ಪೂರ ತೂವೊಲಿ ಬಾರಿ ಶೋಕ್ ಉಂಡು ಹಡ್ಯಾರ್ ಹಿಲ್ಸ್. ಸೊ ವಿಡಿಯೋ ತೂವೊಂದುಪ್ಪುಲೆ ಮಸ್ತ್ ಗಮ್ಮತ್ ಆತನ್ ಮಸ್ತ್ ಎಂಜಾಯ್ ಮಂತ ಒಂದು ಆ್ಯನ್ಕ್ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಇಂಚಿನ ಹಳದಿ ಫಂಕ್ಷನ್. ಸೊ ಮಸ್ತ್ ಗ್ರ್ಯಾಂಡ್ ಆತನು ಮಸ್ತ್ ಎಂಜಾಯ್ ಮಂದೆ ಆ್ಯನ್ ವೀಡಿಯೋನ ತೋಂದಪ್ಪಲೆ ಲಾಸ್ಟ್ ಮುಟ್ಟೆಲ್ಲ ಏರ್ಲ ಸ್ಕಿಪ್ ಮನ್ಪೋಚಿ ಅಂಚನೆ ಏರ್ ಮತ್ತು ಸಬ್ಸ್ಕ್ರೈಬ್ ಮಂದಿ ಜರ್ತೋಲಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಮಂದಿನಕ್ಲಿಗೆ ಮಸ್ತ್ ಥ್ಯಾಂಕ್ಸ್. ಲೈಕ್ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಹಾಯ್ ಮನ್ಪಲೆ ದಾರಿ ಮೂಲ ಜಾಗಿದ ತೊನ್ನೆಟ್ಟಿಲ್ಲರ ಅವಲ ಅವಂದದ್ದು ಪಟಾದಪ್ಪಿ ಕ್ಯಾಂಡಿಡ್ ಒಂದು ಸೊ ಮುಲ್ಪ ಜೋಡಿಲೆನ ಫೋಟೋಶೂಟ್ ಅವನುಂಡು. ಪ್ರಾಬ್ಲಮ್ ದಾದ ಪಂಡ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ದನಿ ಪ್ರಾಬ್ಲಮ್ ನಮ್ಮ ಪಾತೆಂಡೆಲ್ಲ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಉಂಡು ಅವು ಕಾಪಿರೈಟ್ ಬರ್ಪುಂಡು. ಸೊ ಅವೇ ಕಷ್ಟ ಅಂಚ ಅದು ನಮ್ಮ ಕೆಲವು ಪಾತೆರ್ದಿನೆಲ್ಲ ವೀಡಿಯೋಸ್ ಕ್ಲಿಪ್ಪಿಂಗ್ ಪಾಡ್ರ ಒಂದಿಜ್ಜಿ ಅವೇನು ಮ್ಯೂಟ್ ಮಂತದೇ ಮನ್ಪೋಡು ಅಂಚ ಅಂಚ ಬರುತ್ತೆ ಲಿಪ್ಸ್ಟಿಕ್ ಪೋಪುಂಡಿಗೆ ಆಮಲ್ ಬರ್ಲ ಇತ್ತು ಅಂಚ ಲೊಟ್ಟೆ ಬರಿಯ ಒಂಜೆ ಲೊಟ್ಟೆ ಬೋಡಿ ಇಂಕಿತ್ತೆ ಬೋಡ್ ಕೊಡು ಸಂಗೀತ ತರುಣತೆಗಳಿಗೆ ಬಿಗಿದ ಕೆಂಪಿನ ಅಲಂಕಾರ. ಈ ಸುಂದರ ಸಂಜೆಯ ಸುಂದರ ಕಾರ್ಯಕ್ಕೆ ಬಂದಿರುವ ಎಲ್ಲ ಸಜ್ಜನ ಬಂಧು ಮಿತ್ರರಿಗೆ ಪ್ರೀತಿಪೂರ್ವಕ ಹೃದಯಾಂತರಾಳದ ನಮಸ್ಕಾರ. ಬೈದಿನ ಬೆನ್ನೇರು ಮೋನೆಡು ತೆಲಿಕೆಪ್ಪಡು ಕಾರ್ಯಕ್ರಮ ಪೊರ್ಲಾಡುಂದಾಂಡ ಕೀಪ್ ಸ್ಮೈಲಿಂಗ್. Give a big round of applause. Barli Jorada, Chapale. We have gathered here for the grand healthy ceremony of Niyal and Aksha. By the Mata Binakala Sampurna Ashirwada Anugraha, Inita Lesada Myth, and all the beautiful ladies and gentlemen, friends, all the way from Ireland. Heartfelt appreciation for being a part of this wonderful evening. Aklin Lonji Jora in a Kai that Shapagil Bird. Preeti Dindu Mogi. Zergoskar Purla Gadada. ಐಡಿಯಲ್ ಅದೆಲ್ಲ ಮನಸ್ಸು ವ್ಯವಸ್ಥೆ ಉಂಟು. ಸೊ ಆಪಿನಾಥ್ ಬದ್ದು ಪಾಡ್ಲು ಗೌಜಿ ಮಲ್ಪುಗ ಗಮ್ಮತ್ ಮಲ್ಪುಗ. ಸೊ ಒನ್ಸ್ ಅಗೈನ್ ಇತ್ತಿನ ಮಾತು ಎನರ್ಜಿ ಪಾಡ್ದು ಒನ್ಸ್ ಅಗೈನ್ ಬರ್ಲಿ ಜೋರಾದ ಕೈ ಚಪ್ಪಾಳೆ ಪ್ಲೀಸ್ ಮೇಕ್ ಸಮ್ ನಾಯ್ಸ್. ಎಕ್ಸಲೆಂಟ್. ಸೊ ಸ್ಟೆಪಿಂಗ್ ಇಂಟು ನ್ಯೂ ಲೈಫ್. पहली नजर में कैसे जादू कर दिया
होगा क्या पता इस पल को मिलके आज ही ले से ಓಕೆ ಮುಲ್ಪ ಕುಡೊಂಜಿ ಸ್ಪೆಷಲ್ ಅಟ್ರಾಕ್ಷನ್ ಏರ್ ಪಂಡ ಫಾರಿನರ್ಸ್ ದಾಕುಲು ಉಲ್ಲೇರು ಐರ್ಲ್ಯಾಂಡ್ ದಾಕುಲು ಹಾನನ ಫ್ರೆಂಡ್ಸ್ ದಾಕುಲು ಸೊ ಅಕುಲು ನಮ್ಮ ಈ ತುಳುನಾಡುದ ಪದ್ಯಕ್ಕೆ ಭಾರಿ ಶೋಕ್ ಮಂತ್ ಡ್ಯಾನ್ಸ್ ಮಂದೇರು ಏತ್ ಶೋಕ್ ಮಂತ್ ಕಲ್ತದ್ದು ಮಂದೇರು ಪಂಡ ಸೊ ಗ್ರೇಟ್ ಅಕ್ಕುಲು ಇಜಂಡಲ ಸೊ ಮಸ್ತ್ ಶೋಕ್ ಆತನು ಸೊ ಒಂದಿನ ನಾನು ಶಾರ್ಟ್ ವೀಡಿಯೋಡು ಪಾಡುವೆ ಡ್ಯಾನ್ಸ್ನು ತೂಲೆ ದಾಯಪಂಡ ಸಾಂಗ್ಸ್ ಪಾಡ್ರ ಒಂದಿಜಿ ಭಾರಿ ಶೋಕ್ ಮಂತ್ ನಲ್ದೇರು ಚಂದನೆ ಅಲ್ಲಿನ ಕೂಪುಂಡೆ ಕಾಜಿದ ಕನ್ನೋಟ ಸೋಜಿಗ ಕರ್ತನೆ ಓಕೆ ಯು ಗುಡ್ ನೇಮ್ Olivia. ಓಕೆ Alice. ಓಕೆ Nadine. ಕೀಪ್ ಸ್ಮೈಲಿಂಗ್ ಖಾಲಿ ಎಕಡೆ ಕಾಂಡಿಡ್ ದಿಂಚಿ ಸ್ಮೈಲ್ ಮಾಡ್ತಂದ್ರೆ ಗುಡ್ ಓಕೆ ಅಂಡ್ ಸೊ ವಿ ಹ್ಯಾವ್ ಒನ್ ಟಾಸ್ಕ್ ಫಾರ್ ಯು there's a task for you ಅಂಚ ಪಾತ್ರಗೊಂಡು ಇನ್ನ ಪೂರ ಆಕ್ಲಿಂಗ ಮರಪು ಎನ್ನಲ್ಲ ಮರಪು so we'll call you again later so once again please put your hands together ಬರ್ಲಿ ಜೋರಾದ ಕೈ ಚಪ್ಪಾಳೆ and one minute somebody from your team have to wish Nihal and his fiancée a good luck. Yes, anybody wants to speak? Anybody here? Anybody? Say, Mike Hussey. I'm a big fan of you, Mike Hussey. Over to you. Happy wedding to Nihal and Asha. I hope you have a wonderful life together and live long. You're single? Ready to mingle? Ready to mingle? You're searching for a girl? Want an Indian girl? No? Okay. Barli Jorada ki chapale. Thank you so much. Please take your seat. Thank you. कार्यक्रम Yes, stop. మీరు సునీల నివారణం నేపల్ తీవి ಒಂಚೂರ್లో ಗುರ್ತಿಸಿ ರೈತ ಬಿತ್ತಲ್ಲ ಗುರ್ತಿಸಿ ಆ ನಿಂಗೊಲ್ಲಿ 14 ವರ್ಷ ಬರಡ್ ಜೋರೈನ ಕೈತಾಡಿ ಶಬ್ದ ಅಂಡ್ ವಿ ಹ್ಯಾವ್ ಅ ಸೆಕೆಂಡ್ ವಿನ್ನರ್ Now you are not supposed to keep the item. The wrong aditana nikle point exactly point kodu. Sari aditana you will be the winner. Music. What? Continue. Yes. Keep dancing. Malipudi. Hardly. Music. Hardly. ಖುಷಿ ಟವಲ್ ಹತ್ತು ಸ್ಟಾಲ್ ಹತ್ತು ದೇವರ ರಾಜ ಮನ್ಪೆ ಎಂಕ ನೀರ್ ಕಣಾಯರ ಮರತು ಬೋತುಂಡು ಪಾನಿ ಕಣಾಯರ ಮರತು ಬೋತುಂಡು ಅವು ಆಪುಜಿ ಐಟ ನೀರು ಉಂಟು ಅವು ನೀರು ಬತ್ತಿ ಬೊಕ ಒಚ್ಚರೆ ಸೊ ನೋ ಪಾಯಿಂಟ್ಸ್ yes thank you lungi enkelle globe which number is pending 5 intelle tinade okay the next number 4 yes Nihal's gang and Aksha Panthers yes anda
ಅಂತ जीने के है 4 दिन ಒಳ್ಳೆ बाकी है बेकार दिन ಎವ್ರಿಬಡಿ ಡ್ಯಾನ್ಸ್ जीने के है 4 दिन आए जाए एक बार जो जाए जवानी फिर ना See, this is the energy. This is the energy. Beral Joraina, Kaitatida, Shavda, excellent. And leading 3 and 2. 3 and 2, are they? And Aksha's team is leading now. Aksha's team is leading. And the next number, oh, Waki. Purande. Next number 2. మన లేట్ అవుతుంది పెట్టమని వచ్చి చాలా టైం ఉండదు With this lemon, Mr. R. No clue. No clue. Any idea? Dada ನೀರು ಆರ್ಡ ಬಂದಿದ್ದಾರೆ ಮನ್ಲಿ ಬಾಯ್ಡ್ ದಿದ್ದಾದ ಬಾತಿರ್ನು ಯಾನ್ ಪಾಂಡಿನೇನ್ ವೆರಿ ಗುಡ್ ದಾದಾದಪ್ಪು ಎನಿ ಐಡಿಯಾ ಅಯ್ಯೋ ದಾದಪ್ಪ ಲಿಂಬೆ ಪುಲಿ ಬೇರೆ ಕಂತೀನಿ ಕನ್ನಡದಿದೆ ನಾಲ್ಕರ ಮೇರ್ನ ಇಂಚಿನ ನಿಚಿತ್ರ ಕನ್ನಡದಿದ್ದು ಅವರು ಮ್ಯೂಸಿಕ್ ಪಾಡ್ಲಾರ ಇಂಚ ನಲ್ಬೇಕು ಬಲ್ಲಿ ಇಂಚ ಡಿಫ್ರೆಂಟ್ ಮ್ಯೂಸಿಕ್ ಕಮ್ಮಿ ಓಕೆ 3, 2, 1 here we go music ಇರ್ ಬರ್ತಿನ ಬಾರಿ ಎಂಟೆಂಡ್ ಬರ್ಪಿನ ಕಾರ್ಯಕ್ರಮ ಇನ್ಸ್ಟ್ರಕ್ಷನ್ಸ್ ಕ್ಲಿಯರ್ ಆರ್ can you explain the instruction So need to roll it up inside with close. Salali Bibilita Kuda party and Kuda Tikun. Somebody from the family to hand over the token of love, token of appreciation. Red Janta Tai Atadi Shreyas Tokane Red Koli Red. Yes, please put your hands together and all. Happy music. Everybody hands up. Everybody hands up there. Tell me too. Both the hands up. Both the hands up. Both the hands up. Both the hands up. Yeah, honey singer. ಅಕ್ಕ ಪುಟ್ಟಕ್ಕ ಇಂದು ಶಿಲ್ಪಕ್ಕ ಅವು ಕವಿತಾ ಅಲಕ್ಕ ತಲ್ಮೆಗ್ದಿ ಅವು ಪಮ್ಮೆಕ್ಕ ಇಂದು ಎಂಗ ನಮ್ಮಲ್ಲ ಗ್ಯಾಂಗ್ ಉಂಡು ಎಂಗ ಏನು ಮತ್ತೆ ಮಧ್ಯೆ ಬೀಜಿದಾಗ್ತದೆ ಗರ್ಭದ ಮನಸ್ಸಿನ ಸ್ವೀಕಾರ ಮಾಡ್ಕೊಂಡು You have DJ Mancho in the house to entertain. Yes, most of the photos are. Yes, thank you. Next.
ವೇಟ್ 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 ಒಂದು ನಿಮಿಷ ಪಿರೋಡು ಪುನಃ ಎದುರು ಬಲ್ಲೆ ಎದುರು होश उड़ाने वाली शौक ಸ್ಮೈಲ್ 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 लड़ाने जाएगी अरे बहन के इतना जेवर कहना तेज हवा से बच के रहना गिर जाए तो फिर ना कहना झुमका गिरा ले ಮಾರ್ನಿಂಗ್ ಮಾಡಿಸಿ requesting everybody go I request everybody all the Ireland friends and youngsters to come here ನಾವು ದಯಮಾಡಿ ಒಂದು ಚೆಲ್ಲಿಯ ಗೊಂಡಿ ಉಂಟು ಪ್ಲೀಸ್ ಬಿ ಕೇರ್ಫುಲ್ yes perfect to push them you have to push them in the count of 3 2 1 here we go careful now keep dancing we have one last task maximum minute here near the life where they will be the winner in the count of you should be under the water for how much ever minutes it's possible must put here near the life where people will be under the water for maximum minute they will be the winner and let's begin the game with the count of 3 2 1 go down under the water yes can we make some nice one अब ये बिल्कुल नीर को बिना के नीर बोल yes quick yes everybody splash the water everybody tap on the water tap everybody keep tapping tap I request everybody help a dance for ready for yes ready everybody push careful next next yes lift and go push yes kids be careful yes everybody dance careful please be careful now one more listen in the last 15 minutes the last one look here everybody come here look ನಾನು ರೋಡ್ ಬಂದಿದ್ದೀನಿ everybody एक पूरा पार तो कोई नहीं अलेगल पर स्विमिंग पूल गोपे राइक आई काली ಎನ್ನ ಬಟ್ಟಲು पूरा पार one minute music 1 minute everybody ಮುಲ್ಪ ತಿರುತನಲ್ಲಿ ಬಂದಿದ್ದು ಆ ಪ್ರಾಯದ yes ಪ್ರಾಯದ ಗುಂಪಲ್ಲಿ yes and ಚವನ ಲಾಸ್ಟ್ 10 ನಿಮಿಷ ಮಾತ್ರ listen to the music jump careful ನಮ್ಮ ಬರ್ಪುಜ ಮೂಲ ಜಪ್ಪು
ನಿರ್ಲಿ ದೊಡ್ಡಮ್ಮ ನಿರ್ಲಿ ಬರ್ತದೆ ಬೇಗ ಬೇಕಲ್ಲ ಹಾಕಬ ಸುಣ್ಣ ಹಾಕ ರಕ್ಷಣೆ ಹಾಕಲ ಯೂಟ್ಯೂಬ್ ಬರ್ಪುಂಡಿ ಒಂಜಿ ಬೆಲ್ಟ್ ಪೂರ್ಣ ಬರ್ತದೆ ಸೃಷ್ಟಿ ಸೋ ಕಾಣದ ಮುಲ್ಪ ಅತ್ತೆ ಮಕ್ಕಳಿಗೆ ಬರ್ರೆ ಮನಸ್ಸಿಜ್ಜಿಗೆ ಈ ರೂಮ್ ಹುಡ್ದು ಓಕೆ ಮೌಲ್ಯಗೆ ಸೃಷ್ಟಿಗೆ ಪೂರ ಏರ್ ಮಾತ್ರ ಸ್ವಿಮ್ಮಿಂಗ್ ಗೊಬ್ಬುದು ಇರ್ತಲ್ಲ ನೀರು ಹಾಕಲು ಪೂರ ಎಕ್ಸ್ಟ್ರಾ ಡ್ರೆಸ್ ಪತ್ತೊಂದು ಬರ್ತಿತ್ತೇರು ದುಂಬೆ ಗೊತ್ತಿತ್ತಂದ ನೀರು ಪೂರ ಗೊಬ್ಬರ ಉಂಡು ಸ್ವಿಮ್ಮಿಂಗ್ ಪೂಲ್ ಪೂರ ಬಂದು ಅಂಚ ಫೈನಲಿ ಎಂಕನ ಅಲ್ಲದಿ ಪ್ರೋಗ್ರಾಮ್ ಪೂರ ಆಂಡು ನಾನು ಇದಾಡ್ನಿ ಡೇ ಆಫ್ಟರ್ ಟುಮಾರೋ ಒಂದು ಮೆಹಂದಿ ಎಲ್ಲ ಸೊ ಪೋಡೆ ಶಿಲ್ಪ ಕಪ್ಪಂಡ ಬಾಯ್ ನಿಗ್ಲು ಪೋಲೆ ಗಂಟೆ